This is not ಸಂಪದನ್ನ ವೆಲ್ಕಮ್ ಟು ಲೈವ್. ಏನ್ ಹೇಳರು? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಿ. ಧನಂಜಯರ್ ಅವರೇ ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬಂದಿದ್ದಕ್ಕೆ. ಐಟ್ ಪುಳ್ಳಿ ಕಿರ್ಂಬೆರೆ ಉಂಡ ಕೂಲಿ ಕಿರ್ಂಬೆರೆ ಉಂಡ ಅಜ್ಜ ಕಾಲಿಂಚ ಮಂಡೆ ಬೆರಿ ಒಲ್ಲ ಉಲ್ಲೆ ಉಲ್ಲೆ ಎಕಡೆ ದೂರ ಪೋಯಿನಿ ಎಕಡೆ ನಾನು ಕುಡ್ಲಾ ಬೋದತ್ತೀನಿ ಅದ್ರ ಲೆಕ್ಕ ತಟ್ಟಿಗೆ ಪೋಯಿ ನಾನು ಚೇನೆ ಬೈಯಾಡು ಫ್ರೀ ಇತ್ತೇತ ಒಂದು ಕೋಟಿ ದೇವಸ್ಥಾನ ಕೊಡು ನಿಂತಿತ್ತೆ ಬೊಕ್ಕ ದಾದನ ಚೇಂಜ್ ನಾವು ಕುಚ್ಚಿದೆಪ್ಪನ ಪೋಯಿನ ಅವನು ಕುಚ್ಚಿದೆಪ್ಪನ ಪ್ಲಾನ್ ಕ್ಯಾನ್ಸಲ್ ಅನ್ಬಕ್ಕ ಕುಚ್ಚಿದೆಪ್ಪನ ಇತ್ತು ಖಾಲಿ ಗಡ್ಡ ಸೆಟ್ ಮಾಡ್ತಾರೆ ಕಪ್ ಅಂತ ಲೈಕ್ ಕೊರಿಯೆ. ಓಕೆ ಓಕೆ ಥ್ಯಾಂಕ್ ಯು ಸಂಪದನ್ನ. ಅವನ ಸಂಡೆ ಇದಾದ ಸ್ಪೆಷಲ್ ఈరోజు మెసేజ్ పాడతారు ఇంగ్లీష్ ఉండితే తులు టెంజిన బయట ನನಗೆ ಗೊತ್ತಿತ್ತು ತೂಡಪ್ಪ ಯಾಕಡೆ ದೂರ ಪೋಯಿನಿ. ಲೈಕ್ ಕೊರಿಯೆ. ಥ್ಯಾಂಕ್ ಯು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಅಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಿ? ನವೀನ್ ಬ್ಲಾಗ್ಸ್ ಎಕ್ಸ್ಪಿ ಬಿಸಿ ರೋಡ್ ಬೋತಿದ್ಯಾ ನಾನು ಪರಂಗಿ ಎತ್ತೆ ಅನ್ಬಕ್ಕ ಐಟ್ ಕೂಲಿ ಕೆರ್ಬೇರೆ ಉಂಡ ಬಲೇ ಸಬೇಕು ಅವೆಂಚಿನೆ ಬಲೆ ಸಬೇಕು ಏನಲ್ಲಿ ಎತ್ತಿನ. ಓಕೆ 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 ಸಂಪದನ್ನ ಬತ್ತೆ. ಓ 17 ಜನ ವರಾಣೆ. ವೆರಿ ಗುಡ್. ಥ್ಯಾಂಕ್ ಯು ಸೋ ಮಚ್. ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಅಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ದೊಂದು ಹೊಸ ವಿಡಿಯೋ ಬಂದಿದೆ, ಅದನ್ನು ನೋಡಿ ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು. ಪಡುಬಿದ್ರೆ ಪೋವೆರೆಜ್ಜ ಪಡುಬಿದ್ರೆ ಪೋಡಿ ಈ ವಾರ ಪೂಜಿ ಬರ್ಪೇರ ಪೋಪೆನ್ ಅವು ಎಲ್ಲ ಮುಟ್ಟ ಉಂಟತೆ ಮಸ್ತ್ ದಿನ ಪಡುಬಿದ್ರೆ ಪೋಯರಂಡು ಜೋಕುಲು ಒಂದುಲ್ಲೇರಿಯ ಬೊಕ್ಕ ವಿಶೇಷ ಉಂಡರಿ ಆ ವನಸಾಂಡಿ ನಿನ್ನ ವನಸಾಂಡ ಎನ್ನ ವನಸಾಂಡ್ ದಾದ ಸ್ಪೆಷಲ್ ಇನಿ ಕೋರಿ ಬೊಕ್ಕ ಕೋರಿ ರೊಟ್ಟಿ ಕೋರಿ ಬೊಕ್ಕ ಕೋರಿ ರೊಟ್ಟಿ ಬ್ರಹ್ಮ ಕಲಸ ಆತೆ ಅಂದೆ. ಬ್ರಹ್ಮ ಕಲಸ ಅಂದೆ ಅವು ಮೇ 14 ಮುಟ್ಟ ಉಂಡು ಅಂದದೆ. ಮಸ್ತ್ ಪ್ರೋಗ್ರಾಮ್ ಇತ್ತು ಲೈವ್ ಇಡ್ಲ ತೂಯೇನು ಆಂಡ ಪೋಡು ಬರ್ಪೇವರ ಬೊಡುಬೆದ್ರೆ ಸ್ಪೀಡ್ ಪೋಸ್ಟ್ ಹಿಡ್ಕೊಳ್ಳೋಡು ಸ್ಪೀಡ್ ಬಸ್ ಲೈಕ್ ಕೊಡಿ ಜನರೇ. ಬಣದಲ್ಲಿ ನಮ್ಮ ಧನಂಜಯನವರು ಲೈಕ್ ಕೊಡದವ್ರು ಲೈಕ್ ಕೊಡಿ. ಯಾರೆಲ್ಲ ಲೈಕ್ ಕೊಡ್ಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ ಆಯ್ತಾ. ಹಾಕಿದ ವಿಡಿಯೋವನ್ನೆಲ್ಲ ನೋಡಿ ಕಾಮೆಂಟ್ ಹಾಕಿ ಪ್ಲೀಸ್. ಕಾಮೆಂಟ್ ಮಾಡಿ. ವಿಡಿಯೋ ಹಾಕಿದ್ದೇವೆ ಒಂದು ನೋಡಿ ಸಪೋರ್ಟ್ ಮಾಡಿ. ವಾಮಂಜೂರಿದ್ದು
ಅಮರ್ ಮುಲ್ಗೆ ಬರ್ತೀರಿ. ಹಾಯ್ ಅಮರ್ ಮುಲ್ಗೆ, ವೆಲ್ಕಮ್ ಟು ಲೈವ್. ಹೌ ಆರ್ ಯು? ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್. ಒಂದು ಏಕ್ ಲೈಕ್ देखी, ಲೈಕ್ ದಿ ವೇರ್ ಆರ್ ಯು ಫ್ರಮ್ ಬ್ರೋ? ಅಮರ್ ಮುಲ್ಗೆ. ಮುಲ್ಗೆ ಮೀನ್ಸ್ ಮಹಾರಾಷ್ಟ್ರನ್. ಯಾನ್ ಬತ್ತೊಕ್ಕ ಪೋಯಿ ವನೊಂದುಲ್ಲೆರ್. ಈ ಬತ್ತಿಯೊಕ್ಕನ ಈ 7 ತಾರೀಕು ಬತ್ತುಂಡ ಬೊಕ ನಮ್ಮನ ಟೈಮ್ ಉಂಡ ಅವ್ಲು ಬೆದ್ರಾಗ. ಈ ಬತ್ತಿಯೊಕ್ಕ ಸಂಪತ್ತನ್ನ ತಿಕ್ಕೆರೆ ಪೋಯಿ ಈ ಬತ್ತಿಯೊಕ್ಕವ. ಅಚ್ಚು ಬರುವೆರ್, ಅಚ್ಚು ಬರ್ಪೆರಾ? ಅವು ಏರ್ಲ ಬರ್ಪುಜೆರಿ ಪೊಕ್ಕಡೆ ಮಾತೆಲ್ಲ ಬರ್ಪೆರ್ಪೆ ಅಂದ್ ಬೊಕ ಏರ್ಲ ಬೈಜೆರ್ ತೇರ್ಲ ಮಾತೆಲ್ಲ ಬಿಸಿ ಉಳ್ಳೇರಿಗೆ. ಬೆದ್ರ ಪೋಯ ಓಕೆ ಓಕೆ. ಒಕ್ಕುಟ ಕೆಲವು ಕೋಡಿ ಪೋಯರುಂಡು ಮಾರಾಯ. ಜಾಗಿಜ್ಜಿ ಟೈಮ್ ಇಜ್ಜಿತ್ತೆ ನನ್ನ ಟೈಮ್ ಮುಗಿಯೋದು ಬರ್ಪುಂಡು ಬೇಗ ಬೇಗ. ಹೊಸ ಹೊಸ ಆಸೆಲು ಮೂಡು ನಗ ಬೇದ್ರಗೆ ಹೋಗನಮಾ. Amar Mulge, if you don't mind, please subscribe my channel. Like the live stream. And where are you from? ಓಕೆ. ಬನ್ನಿ ಬನ್ನಿ ಜನರೇ, 20 ಮಂದಿ ಇದ್ದೀರಿ ಲೈವ್ ಅಲ್ಲಿ. ಆದ್ರೆ ಲೈಕ್ ಮಾತ್ರ 2 ಇದೆ. ಯಾಕೆ ಹೀಗೆ? ಏನಾಯ್ತು ಹೀಗ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. 20ರಲ್ಲಿ 9 ಮಂದಿ ಓಡಿ ಹೋದ್ರು. ಬತ್ತರನ್ನ ಶಾಂತಕ ಬತ್ತೆ ಅವಿಯ ಕಡೆ ಅನ್ನೊಂದು ಮಿಸ್ ಆಯ್ನಿ ಕನ್ನಡಕ ಕೊನೊತ್ತಿ ನಿಜ್ಜಿ ಅನ್ ಪೋನಗ ಅಂಚಾದ್ ಬಾರಿ ಡಿಪ್ರೆಷನ್ ಪೋಯ ಅಂದು. ನಿಕಲ ಮೆಸೇಜ್ ಬರೋದು ಎಂಕ್ ಓದೆರೆ ಒಂದು ದಾದ ಅನ್ಪುಡು. ಬೊಕ ಆಯನ ಮೊಬೈಲ್ ಝೂಮ್ ಅಂತು ಅವು ಆತ ಕ್ಲಾರಿಟಿ ಇಜ್ಜಾಂಡ್. ನನ್ನ ಆಯನ ಐಫೋನ್ ತೆತ್ತಿವಕ್ಕೊಲ್ಲ ಕ್ಲಾರಿಟಿ ಬರು ಅನ್ನ ಅಂತ ಹೇಳ್ತಂದ್ರೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಅಲ್ಲಿ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲ್ ಅನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಶಾಂತಕ ಮನೋಲ್ಲೇನೆ, ಶಾಂತಕ ಫ್ಯಾಂಟಾಸ್ಟಿಕ್ ಫ್ಯಾಬ್ಯುಲಸ್ ಸೂಪರ್ ಆಂಡ್ ಮನೋಲ್ಲೇನೆ. ಧನ್ಯವಾದಗಳು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಕೊಂಡಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆ ನಾವು ಆಗಿನ ವಿಡಿಯೋವನ್ನು ನೋಡ್ತಾ ಇರಿ, ಸಪೋರ್ಟ್ ಮಾಡಿ. ಸ್ಪೀಡ್ ಬಂದ್ರೆ ಈಗಿನ ಸ್ಪೀಡ್ ಆಗ್ತದೆ. ಕಮ್ಮಿಯಾ ನೈಸ್ ಲೈವ್. ಬಾಲೆ ಊರುಗು ಪೋಯಿ ಬಲೆ ಊರುಗು ಪೋಯಿ ಉಂಡರ ತನುಬ್ರು ಉಂಡರ ಬಲೆ ಊರುಗು ಪೋಯಿ ಮನದಲ್ಲಿ ಯಾನು ತೂಯೆ ಅನ್ನ ವಿಡಿಯೋ ಕಂಡೆ ಇರ್ ತೂಯಾರ್ ಕಾಮೆಂಟ್ ತೂಯನ್ ರಿಪ್ಲೈ ಮನ್ಪವೆ ಇತ್ತೇನ್ ಮೊಬೈಲ್ ಲೈವ್ ದಿಯ ಅಂಚ ರಿಪ್ಲೈ ಮನ್ಪರ ಆಯ್ಸಿ ಬೊಕ್ಕ ಮನ್ಪವೆ ಚೂರು ಲೈವ್ ಆಯ್ ಬೊಕ್ಕ ಬೊಕ್ಕೊಂಜಿ ಮೊಬೈಲ್ ಉಂಡು ಐಟ್ ದೀತೆ ಅಲ್ಲ. ಓಕೆ ಮನದಲ್ಲಿ ಓಕೆ ಅನ್ನ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಹೋಗಿದ್ದೀರಿ ಲೈವ್ ಸಪೋರ್ಟ್ ಮಾಡಿ. ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡಿ. ಹೌದು ಅನುಬ್ರು ಮನದಲ್ಲಿ ದಾದಿ ಗಜಿಪು ಅನ್ನದು ಎಂಕ್ಲೆ ಕೋರಿ ಬ್ರೋ ಶಾಂತಕ್ಕ ಅವಿನಿ ಕೋರಿ ಕಡ್ ಬೇರೆತ್ತನ ಎಂಕ್ಲ ಅಲ್ಪ ಜಾಗದ ಅಂಚ ಕೋರಿ ಅಂತ ಬೊಕ್ಕ ರೊಟ್ಟಿ ಇತ್ತು ರೊಟ್ಟಿಲ ಕೋರಿ ಸಂಪದನ್ನೇ ಗಜಿಪು ದಾದಿ ಸೇಮ್ ಟೈಮ್ 6 ಸೊ 2 ಜನಗಳ ಒಂಜೆ ಉತ್ತರ ಕೋ ಪ್ಲಸ್ ರಿ ಕೋರಿ ಪ್ಲಸ್ ರೊಟ್ಟಿ ಕೋರಿ ರೊಟ್ಟಿ. ಆಟ ಸ್ವಲ್ಪ ಒಳ್ಳೆ ಬಪ್ಪನಾಡು ಮೇಲೆ ಅಂದೆ ಓಕೆ ಓಕೆ. ಮಟನ್ ಶಾಪ್ ಬತ್ತೀರಿ. ಹಾಯ್ ಮಟನ್ ಶಾಪ್, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳಾರು? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್ ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪ್ಲೆ. ಫಸ್ಟ್ ಟೈಮ್ ಲೈಕ್ ಬೈದಾರ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಥ್ಯಾಂಕ್ ಯು. ತುಳುನಾಡ ಪೊರ್ಲು ಸಾಂಗ್ ಪನ್ಲೆ. ತುಳುನಾಡ ಪೊರ್ಲು ಸಾಂಗ್ ಗೊತ್ತಿಜ್ಜಿ ತುಳುನಾಡ ಪೊರ್ಲು ಅವು ಸಾಂಗ್ ಗೊತ್ತಿಜ್ಜಲ್ಲ. ಊರುದಕ್ಕುಲೆ ಒಟ್ಟಿಗೆ ಊರಿಗೆ ಪೋಯಿ ಅಂದಂದು ಊರುದಕ್ಕುಲೆ ಒಟ್ಟಿಗೆ ಊರಿಗೆ ಪೋಯಿ ಅಂದ ಈಗ ಕೂಡ ಒಟ್ಟಿಗೆ ಊರಿಗೆ ಬನ್ನಿ. ಓಕೆ. ಮಟನ್ ಶಾಪ್ ನಂದು ಶಾಪ್ ಇದೆ. ಹೌದಾ ಓಕೆ ಓಕೆ. ದಿನೇಶ್ ಕೊಡಪದ ಕಾಮಿಡಿ ಉಂಟು ಅಂದಂದ ಅರ್ನ ಕಾಮಿಡಿ ಆಪುಡೆ ಪುರಲ್ಲ ಇತ್ತೇನೆ ನಾನು ಕೆಲವು ರೆಕಾರ್ಡ್ ಮಂತ್ ದೀತೆ ಮರ ಅವೇತ್ ಪಾಡ್ದು ಲಿಂಕ್ ಇಜ್ರಲ್ಲ. ಅಶೋಕನ್ನೇ ಬರ್ತೀರಿ. ಆಯ್ ಅಶೋಕನ್ನ, ವೆಲ್ಕಮ್ ಟು ಲೈವ್. ಹೆಚ್ಚ ಉಳ್ಳಾರು. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಿ. ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಮಾಡ್ಬಿಡಿ. ಮನಸ್ಸಾಡಿ ದಾದಿ ಸ್ಪೆಷಲ್. ನೀವು ದುಬೈನಲ್ಲಿ ಇರೋದಾ? ನಾನು ದುಬೈನಲ್ಲಿ ಇರುವುದು ಕೆಲಸ ಮಾಡುತ್ತಾ, ಆದ್ರೆ ಈಗ ರಜೆ ಅದಕ್ಕೆ ಊರಿಗೆ ಬಂದಿದ್ದೇವೆ.
ರಾಯಲ್ ಇಸ್ಮಾಯಿಲ್ ಬತ್ತೀರಿ. ಹಾಯ್ ರಾಯಲ್ ಇಸ್ಮಾಯಿಲ್ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳಾರು ಬಾರಿ ಅಪರೂಪ ಆತಾರ್ ಬಾರಿ. ಉರು ಬೈದಾರ ಇರ್ಲ. ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮನ್ಪುನಕ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ದಾದ ಸ್ಪೆಷಲ್ ಅಣ್ಣ. ಎಂಕಿನಿ ಕೋರಿ ಬೊಕ್ಕ ಕೋರಿ ರೊಟ್ಟಿ. ಕೋರಿ ಬೊಕ್ಕ ರೊಟ್ಟಿ ಕೋರಿ ರೊಟ್ಟಿ. ಎಂಕ್ಲ ಅಲ್ಪ ಒಂಜಿ ಕೋರಿ ಕಡಪ ಇರತ್ತಲ್ಲ ಐತ ರೊಟ್ಟಿಲ ಐತ ಕೋರಿಲ ರೊಟ್ಟಿ. ವನಸಾಂಡೆ ವನಸಾಂಡ್ ಬ್ರೋ ಎನ್ನ ಇರ್ನಾಡೆ. ಏತ್ ದಿನ ರಜೆ ಇತ್ತುಂಡು ಎಂಕ್ 17th ಮುಟ್ಟ ಉಂಡಿ. ರಾಯಲ್ ಇಸ್ಮಾಯಿಲ್ ಇರು ಉರುಡುಲ್ಲಾರ ಓಕೆ ಓಕೆ ಓಕೆ. ಯಾ ಓಕೆ ಓಕೆ. ಚೌಕಿ ಪೋದು ಬರ್ಪೆ ಬೊಕ್ಕೆ ಪಾತೆರ್ ಓಕೆ ಓಕೆ ಚೌಕಿ ಪೋದು ಬರ್ರೆ ಅವೇ. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬೈದ್ರೆಕ್. ಏನ್ ಮತ್ತ ಲೈವ್‌ಗೆ ಲೈಕ್ ಮಲ್ತಿಜಾರ ಪ್ಲೀಸ್ ಲೈಕ್ ಮಲ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪದ್ನಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ವಿಡಿಯೋ ತೂವೊಂದಕ್ಲು ವಿಡಿಯೋ ತೂಲೆ ಸಪೋರ್ಟ್ ಮಲ್ಪುಲೆ ಧನ್ಯವಾದಗಳು ನಿಮಗೆ. ರೊಟ್ಟಿ ಕೊಡತ್ತಿನ ಏನಂದೆ. ರೊಟ್ಟಿ ಕಂದತ್ತಿನ ಅಂಗಡಿದ. ಅವು ಬರ್ಪುಡತ್ತ ಪ್ಯಾಕೆಟ್ ಅವು. ಬಿಸಿಲು ನೋಡಿ ನಮ್ಮ ಅವಸ್ಥೆ ನೋಡಿ ಬಿಸಿಲಲ್ಲಿ ತಿರುಗಿ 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 ಬಿಸಿಲ ಬೇಗೆಯಲ್ಲಿ ಬೆಂದು ಬಸವಳಿದು ಹೋಗಿದ್ದೇವೆ ನಾವು. ಏತು ದಿನ ರಜೆ ಇರ್ತದೆ. ಎಕ್ಲೆಗ್ 30 ಡೇಸ್ 30 to 35 ಡೇಸ್. ಎನ್ನ 35 ಡೇಸ್. ದುಂಬು ದುಂಬು ಕಂಡಬಟ್ಟೆ ಚಿನ್ನೋಂಡ ಕರ್ಚಿದ್ ಪೋಯತ್ ಪುರ. ಕರ್ಚಿದ್ ಟೋಸ್ಟ್ ಆದ್ ಪೋತೆ ರೋಸ್ಟ್. ಬಂಗುಡೆ ಮೀನು ಅಂದೆ ಯಾನ್ ಇಚ್ಚಿಂಡ ಆಪುಜಿ ಅತೆ ಸಿವು ಅತೆ ಅನ್ನದ ಇರ್ಬೋಡಿ. ಅಶೋಕ್ ಹಾಯ್ ಶಾಂತಕ್ಕ ಬಂದಿದ್ದೇನೆ. ಯಾನ್ ಎಕಡಂಜು ಲೈವ್ ಅಂತೆ ಗಾಡಿ ಬಂದಾಗ. ಅಪ್ಪಗೆ ನನ್ನ ಕನ್ನಡಕ ಬಿಸಿತ್ತು ನಂಚ ಅದಕ್ಕೆ ಹೋದರೆ ಆಯ್ತು ಮೆಸೇಜ್ ಬರ. ಸಂಗೀತಕ್ಕ ಬರ್ತೀರಿ ಹಾಯ್ ಸಂಗೀತಕ್ಕ ವೆಲ್ಕಮ್ ಟು ಲೈವ್ ಬಿಸಿ ವುಮನ್ ಬಿಸಿ ಯೂಟ್ಯೂಬರ್. ಮುಂಚೆ ಉಳ್ಳಾರು ಥ್ಯಾಂಕ್ ಯು ಸೋ ಮಚ್. ಅಂದು ಮಾರ್ರೆ ಒಣಗಿದ್ರೆ ಅಂದಿ. ಫಿಶಿಂಗ್ ಹೋಗೋಣವೇ. ಫಿಶಿಂಗ್ ಎಲ್ಲ ಮಾಡಲ್ಲ ಬ್ರೋ ನಾವು. ನೀವು ಫಿಶಿಂಗ್ ಹೋಗ್ತೀರಾ? ಬ್ಲಾಗ್ ಮಾಡ್ಬೋದಲ್ಲ ಅವ್ರು ಬರ್ತಾರೆ ನೋಡಿ ಅವ್ರದ್ದು ಚಾನೆಲ್ ಉಂಟು ರಾಯಲ್ ಇಸ್ಮಾಯಿಲ್ ಅವರದ್ದು. ಅವ್ರು ಬರ್ಬೋದು ಸಮುದ್ರಕ್ಕೆ. ನನಗೆ ಸಮುದ್ರಕ್ಕೆ ಬಂದ್ರೆ ಮತ್ತೆ ಶೀತ ತೆಮ್ಮ ಎಲ್ಲ ಬರ್ತದೆ. ಹಾಯ್ ಶಾಂತ ಸಿಸ್ಕೊಳ್ಳೋದಿಲ್ಲ. ಬಿಸಿ ರೋಡ್ ಬರ್ತಾರ ಇಜ್ಜೆ ಬಿಸಿ ರೋಡ್ ಪೋಯಿಜಿ ಅಂತ. ಹಾಯ್ ದುರ್ಗಾ ಸಿಸ್ ಮಾಡೋದಿಲ್ಲ ಸಂಗೀತಕ್ಕ ಹಾಯ್ ಸಂಪು ಮಾಡೋದಿಲ್ಲ ಶಾಂತಕ್ಕ ಉಂಡಾರೆ ದುರ್ಗಾ ಸಿಸ್ ಶಾಂತಕ್ಕ ದಾದ ಗಾಜಿಪು ದುರ್ಗಾ ಸಿಸ್. ಬನ್ನಿ ಬನ್ನಿ ಜನರೇ ಯಾರು ಲೈವ್ ಅಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಸಂಗೀತಕ್ಕ ಬರ್ತ್ಡೇ ಪಾರ್ಟಿ ಕೊರಡಿ ಒಂಜಿ ಕೇಕ್ ಎಲ್ಲ ಕೊಡ್ತಿದ್ದಾರೆ ಏಪ ಬರ್ತ್ಡೇ ಅಂತ. ಯಾರದು? ಅದು ಮಟನ್ ಶಾಪಿ. ಫಿಶಿಂಗ್ ಸ್ಟಿಕ್ ಆಲ್ ಸ್ಟಿಕ್ ಮಾಡೋಣ ಬನ್ನಿ ಅನ್ನೋದಿಲ್ಲ. ಫಿಶಿಂಗ್ ಸ್ಟಿಕ್ ಅಲ್ಲಿ ಫಿಶಿಂಗ್ ಮಾಡುದಾ? ಎಲ್ಲಿ ಮಾಡುದು ನೀವು? ಮಟನ್ ಶಾಪ್ ಅಂದ್ರೆ. ಹಾಯ್ ಸಿಸ್ ಉಂಡೆ ಇರೇನ ಆಟೆ ಮನಸ್ಸು ಶಾಂತ ಸಿಸ್ ಬಂದಿದ್ದೇನೆ. ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈವ್ ಅಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮಟನ್ ಶಾಪ್ ಹಾಯ್ ಬಂದಿಲ್ಲ ರಾಯಲ್ ಇಸ್ಮಾಯಿಲ್. ಎಂಕ ಗಡ್ಬಡ ಅವು ಸಂಗೀತಕ್ಕ ಅವನಿಲ್ಲ ಆವಿ ಅವು ಸಂಪತ್ ನನ್ನ ಬರ್ಪಿ ವರ್ಷ ಬದುಕದ ಒರಿಯಿಂದ ಇರೇಗ ಒಂಜಿ ಪಾರ್ಟಿ ಖಂಡಿತ ಕೊರ್ಕಾವೆ ಬಡಗಟ್ಟೆ. ಸಂಪತ್ತನ್ನ ತಿಕ್ಕರೆ ಪೋಯಿ ನಮ್ಮ ಆರ್ ಬಂತೇರಿ ಅಲ್ಲಂಜಿ ಬಡ್ಯಾಡೆ ನೂಲು ಸುನ್ನೊಂದೆ ಸಂಗೀತಕ್ಕ ಅವನಂದ್ರೆ. ಸಂಪತ್ ಗಡ್ಬಡ ತಿಂದು ಗಡಿಬಿಡಿ ಆವಂದತೆ. ಮಟನ್ ಶಾಪ್ ನೀವು ಉಪ್ಪಳ ಅಲ್ಲಿ ಫಿಶಿಂಗ್ಗೆ ಹೋಗೋದು. ನಾನು ಉಪ್ಪಳದಲ್ಲಿ ಹೌದಾ ಉಪ್ಪಳದಲ್ಲಿ ಇರುವುದು ನೀವು ಓಕೆ ಓಕೆ. ಅಂಚ ಪನೋಡ್ಚಿ ಸಂಗೀತ ಐರಂಗ ಜಾಸ್ತಿ ಆಯುಷಾವೇ ಅಂದ ದುರ್ಗಾ ಸಿಸ್ ಬರೋದಿಲ್ಲ. ಒಡೆದಂಚಿ ಮೀರೇ ಪುಗರೆನೆ ಕೆಂದುಜಿ ನೂಲು ಒಡೆಗು ಸುತ್ತಲು ಸಂಪತ್ತು. ಹಿರೇ ಪುಗರೆನೆ ಕಂದುಜಿ ನೂಲು ಒಡೆ ಸುತ್ತಲು. ಒಂಜಿ ಗ್ಲಾಸ್ ಇರ್ನ ಮೆಕ್ತಿ ಓಲ್ ಬಾಂಬೆಡು ದುರ್ಗಾ ಸಿಸ್. ಅಪ್ಪ ತಿರ್ಗೇರ್ ಹೋತಿನ ಅಂದಿ ಯಾರು ಊರುಡೆ ಪುಲತ್ತ.
ತಾನಡೆ ಶಾಂತಸಿಸ್. ಓ ಅಂದೆ. బొమ్మెడు ఎప్పునారు. ನಮ್ಮ ಕುಡ್ಲ ಬೀಚ್ ತಿರ್ಗಗ ಸಂಗೀತ ನವೀನನ್ನ ಏಪ ತಿಕ್ವಾರು ಎಂಕ್ಲು ಏಪಲ ತಿಕ್ವ ಒಂಜಿ ವರ್ಮ 10 ತಾರೀಕು ತಿಕ್ಕೆರ ಆಪುಜಿ ಬೊಕ್ಕ ಒಂಜಿ ತಾರೀಕು ತಿಕ್ಕೆರ ಆಪುಜಿ ಬೊಕ್ಕ ಪುರ ಎಂಕ್ಲೆ ಇಲ್ಲೋ ಕೆಲ್ಪ ಬೊಕ್ಕ ಮದಿಮೆ ಅಂದೆ ದುರ್ಗಸಿಸಿ ಇಲ್ಲ ಬರೋಡು ಇತ್ತು. ಹಲೋ ಅಣ್ಣ, ನಾನು ಧೀರಜ್ ಕುಮಾರ್ ಚೌಗಲೆ ಮಾತಾಡ್ತಿರೋದು. ಹೇಗಿದ್ದೀರಣ್ಣ? ನಾನು ಚೆನ್ನಾಗಿದ್ದೀನಿ. ಹಾಯ್ ಧೀರಜ್ ಅಣ್ಣ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಿ? ಸಂಪತ್ ಆಯುಷ್ ಹೆಚ್ಚ ಬುರ್ಚಿ ಸಿಕ್ಕಿಪು ಆಪುಜಿ ಮಾರ ನಿರಂಜನ ಬರ್ತೀರಿ. ಹಾಯ್ ನಿರಂಜನ್, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳಾರು? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಿ. ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಒಂಬ್ಳೆ ಒನ್ ಸಾಡೆ ಸ್ಪೆಷಲ್. ನಿಮಗೆ ಮಟನ್ ಇಷ್ಟನಾ? ನಮಗೆ ಮಟನ್ ಅಷ್ಟು ಇಷ್ಟ ಇಲ್ಲ. ಅಂದ್ರೆ ನಮ್ಗೆ ಮಟನ್ ಜಾಸ್ತಿ ತಿನ್ಬಾರ್ದು ಅಂತ ಹೇಳಿದ್ದಾರೆ ನಾವು. ಮಟನ್ ಶಾಪ್ ದಾದನ ಗಾಯನ ದಾದಾಗೆ ಒಣಗಿದ್ರೆ ಸಂಗೀತಕ್ಕ ಕುಕ್ಕುಡು ಉಂಡರಿ ಬಲೆ ಸ್ವಿಮ್ಮಿಂಗ್ ಪೋಯ್ ಬರೋದಿಲ್ಲ. ಸ್ವಿಮ್ಮಿಂಗ್ ಯಾಕಂಡ್ ಮಂತೆ ಯಾನು ಸ್ವಿಮ್ಮಿಂಗ್ ಮಂತೆ ನೀರು ಗ್ರೋ ಉಂಡೆ ಆತ ಬೆಚ್ಚೊಂಡು ಇದಲ್ಲ ಇದು ಬೈಯಾಗ ಸ್ವಿಮ್ಮಿಂಗ್ ಹೋಗ್ರ ಚಳಿ ಪೂಜಾ ಬೈಯಾಡು ಮಂಗಳವಾರ ಬೈಯಾಡು ಚಳಿಗೆ ಹೋದ್ ಮಾರೆ ಕುಂಬಾರ ಬೈದ ನನ್ನದು ಶಾಪ್ ಇದೆ, ಮಟನ್ ಶಾಪ್. ಹೌದಾ? ಫೋನ್ ಅನ್ನ ಯಾನ್ ಮೂಲೆ ಅವು ತ್ರಿಶನ್ ಹಾಕಲ್ಲ ಸ್ವಿಮ್ಮಿಂಗ್ ಇತ್ತು ನೈಟ್ ಪೂರ್ ಉಂಟಿ ತ್ರಿಶಾಗ್ ಒಂದ್ ಎಂಟೆ ಸ್ವಿಮ್ಮಿಂಗ್ ಪೂಲ್ ಪ್ಲಾಸ್ಟಿಕ್ ಕಣದಿತ್ತೆ ನಾವು ಇತ್ತಿತ್ತು ಅಪಾಗ ಯಾನ್ ಬರ್ಪಿ ತಿಂಗಳು ಗುಜರಾತ್ ಪೋಯರೆ ಶಾತ ಸಸ್ಸು ವ್ಯಕ್ತಿ ಬತ್ತಿ ಬೊಕ್ಕ ಯಾನ್ ಹೋಗ್ತೀನಿ ಸಸ್ಸು ಓ ಅಂದೆ. ಎಂಕ್ಲ ಮುರಣಿ ಓದಿತ್ತನ್ನ ನಿಕ್ಲ ಓದಿದ್ದಾರೆ. ನಮ್ಮ ಮನೆಯಲ್ಲಿ ಇವತ್ತು ಏನ್ ತಿಂಡಿ ಅಂದ್ರೆ ರವೆ ಉಪ್ಪಿಟ್ಟು ಅಂತ. ಆಫ್ಟರ್ನೂನ್ ಈವ್ನಿಂಗ್ ಎಲ್ಲ ಅದೇ ಸೇಮ್. ನಿಮ್ಮ ಮನೆಯಲ್ಲಿ ಇವತ್ತು ಏನು? ನಮ್ಮ ಮನೆಯಲ್ಲಿ ಇವತ್ತು ಮಧ್ಯಾಹ್ನ ಜೀಗುಚ್ಚೆ, ರಾತ್ರಿ ಕೋಳಿ. ನಾಳೆ ಬೆಳಿಗ್ಗೆ ಜೀಗುಚ್ಚೆ, ಮಧ್ಯಾಹ್ನ ಕೋಳಿ. ಸೂಪರ್ ಕಾಯಿ ದುರ್ಗಾಸಿಸ್ ಬಂದ್ರೆ ಮಟನ್ ಶಾಪ್. ನೀವು ಇಂಡಿಯಾಗೆ ಬಂದು ಮರುವು ಜಾಸ್ತಿ ಆಗಿದೆ, ಬನ್ನಿ ಮಟನ್ ತಿಂದ್ರೆ ಮೆದುಳಿಗೆ ಒಳ್ಳೇದು ಅಂತಿದ್ದಾರೆ. ನೀವು ಸೇಲ್ ಮಾಡುದಾ? ಓಕೆ ಓಕೆ ಓಕೆ. ಕೋರಿಯಾ ಅಂದಿಯೇ ಕೋರಿ ಕೋರಿ ಗುಜರಾತ್ ಏರು ಉಳ್ಳೇರಿ ಸಂಗೀತ. ಮುಂಬೈ ಕ್ರಿಕೆಟ್ ಉಂಡೆ ಅಣ್ಣ ಓನರ್ ಕಿರಿಕಿ ಮಾಡ್ತಾವ್ರೆ. ಯಾರು ಯಾರು ಓನರ್? ನಾನೇ ಲೈವ್ ಓನರ್. ಲೈವ್ ಓನರ್ ನಾನು. ಮತ್ತೆ ಯಾರು ಕಿರಿಕಿ ಮಾಡೋದು ನಿಮ್ಗೆ? ಆ ಶಾಂತಸಿಸ್ ரெண்டு வருஷத்து ಬೊಕ್ಕ ಪೋಂದುಲ್ಲೆ ಶಾಂತಸಿಸ್ ಬೆಕ್ಕಿ ತೀನ್ ಪೋಯ್ ಬೊಕ್ಕ ಪೋತುಜಿ ಅಣ್ಣ ಬಂದು ತೆರ್ತುದಿದ್ದೇವೆ. ಆಯ್ ನಿರಂಜನ್ ಭಟ್ರೆ ಅವನಿದ್ದಾರೆ. ಸಂಗೀತಕ್ಕ ಶಾಂತಕ್ಕ ಅಂದೆ ಓಕೆ ಸಿಸ್ ಹೋದ್ ಬನ್ನಿ ಅವನಿದ್ದಾರೆ. ಮಟನ್ ಶಾಪ್ ನೆಕ್ಸ್ಟ್ ವೀಕ್ ಮುಂಬೈಗೆ ಹೋಗ್ತಿದ್ದೀನಿ, ಬನ್ನಿ ಮಟುಂಗಾಗೆ ಹೋಗೋಣ ಕುರಿ ಖರೀದಿನ ಮಾಡಕ್ಕೆ. ಓ ಹೌದಾ? ಅಲ್ಲಿಂದ ಕುರಿ ಖರೀದಿ ಮಾಡಿ ತರುವುದಾ ನೀವು? ಓಕೆ ಓಕೆ. ನನ್ನ ಹಸ್ಬೆಂಡ್ ಇಡ್ಲಿ ಗುಜರಾತ್ ಸಂಪತ್ತು. ಓ ಅಂತ ಓಕೆ. ಶಾತಕ ದುರ್ಗಸಿಸ್ ಬರ್ತ್ಡೇ ಗಮ್ಮತ್ತೆ ಇವನಿಗೆ. ನೀವೆಲ್ಲ ನಮ್ಮ ಮನೆ ಓನರ್. ಹೌದಾ? ನೀವಲ್ಲ ನಮ್ಮ ಮನೆ ಓನರಾ? ನಿಮ್ಮ ಮನೆ ಓನರ್. ಎಂಕ ಕುರಿ ಬೊಡ್ತಿ ಕೋರಿ ಮೀನು ಬೋಡು ಒಣಗುತ್ತೇನೆ. ನನಗೆ ಮಾಟುಂಗ ಸೈಯನ್ ತುಂಬಾನೇ ಇಷ್ಟ ಮುಂಬೈಯಲ್ಲಿ. ಹೌದಾ? ನಾವು ದಾದರಲ್ಲಿ ಇದ್ದೀವಿ ಬ್ರೋ. ಮೊದಲು ದಾದರಲ್ಲಿ ಇದ್ದೇವೆ. ಮಾಟುಂಗಕ್ಕೆ ನಾವು ನಡ್ಕೊಂಡೇ ಬರ್ತಿದ್ವಿ. ನಾವು ಮಾಟುಂಗ, ಸೈನ್, ಮಹೀನು, ಬಾಂದ್ರ ಎಲ್ಲ
ಬಾಂದ್ರಲ್ಲ ಸಾರಿ. ಆ ಶಾಂತಸಿಸ್ ಕೇಕ್ ಕಟ್ಟಿಂಗ್ ಮಲ್ತೆ ಚಿಕನ್ ಫ್ರೈಡ್ ರೈಸ್ ಕಬಾಬ್ ಇತ್ತುಂಡು ಶಾಂತಸಿಸ್ ಬರ್ತ್‌ಡೇ ಗೌಜಿ. ಏರ್ನ ಬರ್ತ್‌ಡೇ ಇರ್ನನೆ ಸಂಗೀತಕ್ಕ? ಇರೆಗ್ ವಿಶ್ ಮನ್ಪುಗತ ಕೊಟ್ಟೋದುಂಡು. ನಮ್ಮ ಲೈವ್ ಅಲ್ಲಿ ತುಂಬು ಹೃದಯದಿಂದ ಸಪೋರ್ಟ್ ಮಾಡುತ್ತಿರುವ ಸಂಗೀತ ಸಿಸ್ಟರಿಗೆ ಇವತ್ತು ಬರ್ತ್‌ಡೇಯ ಶುಭಾಶಯಗಳು. ಹ್ಯಾಪಿ ಬರ್ತ್‌ಡೇ ಟು ಯು. ಹ್ಯಾಪಿ ಬರ್ತ್‌ಡೇ ಟು ಯು. ಹ್ಯಾಪಿ ಬರ್ತ್‌ಡೇ ಡಿಯರ್ ಸಂಗೀತಕ್ಕ. ಹ್ಯಾಪಿ ಬರ್ತ್‌ಡೇ ಟು ಯು. हर बार हम ये गाए तुम जियो हजारों साल ये मेरे है आरज़ू। हैप्पी बर्थडे टू यू। ओहो हैप्पी बर्थडे टू यू। हैप्पी बर्थडे डियर संगीतक्का। हैप्पी बर्थडे टू यू। हैप्पी बर्थडे टू यू। ಥ್ಯಾಂಕ್ ಯು. ಹ್ಯಾಪಿ ಬರ್ತ್‌ಡೇ ಟು ಯು. ಹಾಯ್ ಅನೀಶ್ ಬಂದಿದ್ದಾರೆ ಸಂಗೀತಕ್ಕ. ಶಾಂತಸಿಸ್ ನಿಕ್ಲೆಗ್ ಕೊರ್ಕ ಅವೆ ಊರ್ಗ್ ಬಲೆ. ನವೀನ್ ಬ್ರೋ ಗುಜರಾತ್‌ಗ್ ಪೋಯಾಡ ಅವರ ಟುಗೆದರ್ ಲೈವ್‌ಗ್ ಬರ್ಪೆ ಅವೆ ನವೀನ್ ಬ್ರೋ. ಓಕೆ ಓಕೆ. ಏಪಲ ಒಂಜಿ 2 ದಿನ ದುಂಬು ಪನ್ಲೆ ಅವೆ ಮಾತ್ರೆ. ಒಂಜಿ ವೇಳೆ ಯಾನ್ ಉರುಡುಪ್ಪುನ ಗಂಡ ಉರುಡುಪ್ಪುನಗ ಇಜ್ಜಿನ ದುಬೈ ಪೋಯ್‌ಬೇಕ ಮನ್ಪ. ಅನ್ನ ಅಂದೆ ಇರೆ ಗೊತ್ತಾನಗ ಪೊರ್ತಾನನ್ನ ಅಂದೆ ಯಾನ್ ಜಾಸ್ತಿ ತೂತುಜಿ ಸ್ಟೇಟಸ್ ಪಂಚಾತ್. ಸಾರಿ ಬಟ್ ಎಂಕುಲು ಲೈವ್ ವಿಶ್ ಮಂತದ ಯಾವ್ ಅದೇ. ಈರು ಗುಜರಾತ್ ಪೋಂಡ ಅವ್ಲೆ ಒಪ್ಪುವರ ಗುಜರಾತ್ ಒಪ್ಪುವರ ಇಜ್ಜತೆ ಒಂತೆ ಒಂತುದು ಬರ್ಪಿನ ಅನೀಶ್ ಗೈಸ್ ಪನೊಂದುಲ್ಲೆರ್. ರಜೆ ಉಂಟು ಜೋಕ್ಲೆಗ್ ರಜೆ ಉಂಟು ಅಂಚತೆ. ಓಕೆ ಓಕೆ. ಶಾಂತ ಸಿಸ್ ನಿಕ್ಲೆಗ್ ಕೊರ್ಕ ಅವೆ ಊರುಗ್ ಬಲೆ. ಹ್ಯಾಪಿ ಬರ್ತ್‌ಡೇ ಟು ಯು ದುರ್ಗಾ ಸಿಸ್. ಹಾಯ್ ಅನೀಶ್ ಏರ್ನ ಬರ್ತ್‌ಡೇ ದುರ್ಗಾ ಸಂಗೀತಕ್ಕನೆ. ಬಾಯ್ ಆಲ್ ಪನೊಂದುಲ್ಲೆರ್. ಅನೀಶ್ ಸಂಗೀತಕ್ಕ ಇರ್ನ ಬರ್ತ್‌ಡೇ ಮುರಣಿ ಅತ್ತೆ. ಮಟನ್ ಶಾಪ್ ಸಯನ್‌ಗ್ ಬನ್ನಿ ನನ್ನ ಜೊತೆ ಪನೊಂದುಲ್ಲೆರ್. ಸ್ಟೇಟಸ್ ಏರ್ ಪಾಡ್ದೆರನ್ನ ಏರ್ನ ಪಡ್ದಿಯರ ದಾದರ್ ರೈಲ್ವೆ ಸ್ಟೇಷನ್ ಬೆಸ್ಟ್ ನೋಡಿ ಹೌದೌದು. ಹಾಯ್ ಅನೀಶ್ ಬರ್ತ್‌ಡೇ ಮುರಣಿ ಆತುಂಡು. ಓ ಮುರಣಿ ಆತ್‌ಂಡ. ಓಕೆ ಓಕೆ ಓಕೆ. ಬೊಕ ನಮ ಲೇಟಾ ವಿಶ್ ಮನ್ಪುಗು. ಹೌದಾ ಎಂಕ್ ಸ್ಟೇಟಸ್ ತೋಜುಂಡು ಮಾರ್ರೆ. ಥ್ಯಾಂಕ್ ಯು ಸೋ ಮಚ್ ನವೀನ್ ಬ್ರೋ. ಮಟನ್ ಶಾಪ್ ನಾಳೆ ನನ್ನ ಬರ್ತ್‌ಡೇ ಹೌದಾ? ನಾಳೆ ನಿಮ್ಮ ಬರ್ತ್‌ಡೇಯಾ? ಓಕೆ ಓಕೆ. ಇವತ್ತೇ ವಿಶ್ ಮಾಡುವ ನಾಳೆ ಮಾಡುವ? ಹ್ಯಾಪಿ ಬರ್ತ್‌ಡೇ ಟು ಯು ಇನ್ ಅಡ್ವಾನ್ಸ್. ನಾಳೆ ಇದ್ರೆ ಲೈವ್ ಅಲ್ಲಿ ಮಾಡೋಣ. ಇಲ್ಲಾಂದ್ರೆ ಇದೇ ಅಡ್ವಾನ್ಸ್ ತಗೊಳ್ಳಿ ಆಯ್ತಾ? ಅಂಚ ಪಂಡಿರಿ ಅನ್ನ. ಓ ಅಂದೆ ಓಕೆ. ಇಂಕ್ ಒರ ಅರ್ಥ ಆಪುಜಿ ತುಳು. ಹ್ಯಾಪಿ ಬರ್ತ್‌ಡೇ ಮಾಟುಂಗ ಮಟನ್ ಶಾಪ್. ಇವತ್ತು ವಿಶ್ ಮಾಡಿದ್ ಆ? ಅಡ ಎಂಕ್ ಮಾಡ್ತೀನಿ ಯಾರು ಬನ್ನೋದು ನೀನು ಮೊಡಲಿಸ వచ్చినది టీచర్ ಅದು ಕನ್ನಡ ಕಂಪ್ಯೂಟರ್ ಕನ್ನಡದ ವಿಕ್ರಾಂತಿ ಕನ್ನಡದ ಇದು ಈಗಿನ ಕ್ಲಾಸ್ ಕೂಡ ಕೂಡ ಸಿಂಗಿಂಗ್ ಚಾನ್ಸ್ ಐತದ ಉದರಿಜ್ಜ ಆ ಜನಕ್ಕೆ. ಓಕೆ ಬ್ರೋ. ಇವತ್ತು ವಿಶ್ ಮಾಡಿದ್ರೆ ನಾಳೆ ಲೈವ್ಗೆ ಬರೋದು. ಹೌದಾ? ನಿಮ್ದು ಹೆಸರೇನು? ಮಟನ್ಗೆ ನಾವು ಹೇಗೆ ವಿಶ್ ಮಾಡುದು? ಅಥರ್ವ ಬತ್ತೀರಿ. ಹಾಯ್ ಅಥರ್ವ, ವೆಲ್ಕಮ್ ಟು ಲೈವ್ ಸಂಗೀತಕ್ಕ ಬಣದಲ್ಲೇ. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ ಅಥರ್ವರವರೇ. ಫಸ್ಟ್ ಟೈಮ್ ಬಂದಿದ್ದೀರಾ? ಒಂದು ಲೈವ್ಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನೆಲ್ ಅನ್ನು ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು. ಶಾಂತಕ್ಕ ಬಾಯ್ ದುರ್ಗಾ ಸಿಸ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಬಣದಲ್ಲೇ. ರಾಜೇಶ್ ಮಾರ್ಕೆಟ್ ಮೀನ್ ಎಲ್ಲ ಪತ ಇದೆಯಾರ ಮಾರ್ಕೆಟ್ ಮೀನ್ ಇರಲ್ಲ ಎನಲ್ಲ ಪತ ಇದ್ದಾರ ಇಜ್ಜಿ ಅಂದಾಲ ಪತ ಇಜ್ಜಿ ಎಂಕ್ಲೆ ಇನ್ ಕೋರಿ ಮೀನ್ ಇಜ್ಜಿ ಎಂಕ್ಲು ಮೀನ್ ಮಾರ್ಕೆಟ್ ಕಣಪುಜ ಬರ್ಪುಂಡಿ ಲಾರಿಡ್ ಟೆಂಪೋಡು ಲೈಕ್ ಕೊಡಿ.
ಸಮ್ಮರ್ ವೆಕೇಷನ್‌ಗೆ ಪೋಪಿನಿ ನವೀನ್ ಬ್ರೋ. ಓ ಅಂದೆ. ಓಕೆ. ಗುಡ್ ನೈಟ್ ಆಲ್. ಶಾಂತಕ್ಕ ಜಾಲಿ ಮಲ್ಪುಲೆ ದುರ್ಗಾ ಅವನುಲ್ಲೆರ್. ಓ ಯೆಸ್ ಮಸ್ತ್ ಕಂಟೆಂಟ್ ತಿಕ್ಕುಂಡು ಆ ಲೆಕ್ಕಡು. ಸಮ್ಮರ್ ವೆಕೇಷನ್ ಅಂಡ ಮಸ್ತ್ ಕಂಟೆಂಟ್ ತಿಕ್ಕುಂಡು. ಸೂಪರ್ ಬರೊಂದುಲ್ಲೆರ್. ಓಕೆ ಶಾಂತ ಸಿಸ್. ಭಗವತೆ ಶ್ರೀರಾಮುಲು ಒಡಲು ದುಲಗಿಗೆ ನಗುಂಜಿ ಒಡಲು ಅರೆಲಲತ ಮೈತ. ಮನಸ್ಸು ಆಂಡೆ ಅಣ್ಣ ಇರ್ನ ಎನ್ನಾಂಡಿ ಮನಸ್ಸು ಸಾಂಗ್ ಬಲ್ಲೆ ಅಣ್ಣ ಯಾನ ಮನಸ್ಸು ಬರ್ತದೆ ಮಂತೆ. ಕೋರಿ ಸುಕ್ಕನ ಇಜ್ಜಿ ಗಸಿ ಅವ್ ಸುಕ್ಕ ಮನ್ಪರ ಬಲ್ಲಿಗೆ. ನಮ್ಮೂರ ಮಂದಾರ ಹೂವೇ ನನ್ನುಳುಮೆ ಬಾಂದಳದ ಚೆಲುವೆ ಬಳಿ ಬಂದು ಬಾಳನ್ನು ಬೆಳೆದು ನನ್ನ ಬರಿದಾದ ಮನದಲ್ಲಿ ಉಳುವು. ನಮ್ಮೂರ ಮಂದಾರ ಹೂವೇ ಕಣ್ಣಲ್ಲೇ ಕರೆದು ಹೊಂಗನಸ ತೆರೆದು ಸಂಗಾತಿ ಸಂಪ್ರೀತಿ ಸೆಳೆವೆ ಅನುರಾಗ ಹೊಳೆದು ಅನುಬಂಧ ಮೊಳೆದು ಸಮೋಹ ಸಂಬಂಧ ನುಡಿದೆ ಮೂಡಿದ ಪ್ರೇಮದ ಸೊಗಸಾದ ಕಾರಂಜಿ ಯಾನ್ಲ ಒಂತೆ ಮನ್ಪುಗ ಅಂದ್ ತೂಯರೆ ಜನ ಇತ್ತೆಡ್ಡ ಮನ್ಪುಗ ಅಂದ್ ಬತ್ತೀನಿ ಜಿನ ಮನ್ಪುನ ಡಿಜನ್ ఒక మనస్మంత అప్ప చెప్పారు అప్పుడు హైక్ బోర్డు మన్పుగా అంత ನಮ್ಮ ಎಂಡ ಮನ್ಪುಗ ತೊಂದರೆ ಇಜ್ಜಿ ಯಾಕಡೆ ಒಂಜಿ ಅರ್ಧ ಗಂಟೆ ಆಯ್ತು ನಿತ್ಯ ಅರ್ಧ ಗಂಟೆ ಆಂಡ್ ಅಲ್ಲೇ ಪೋಯಿ ಪನ್ನಗ ಜನ ಬರ್ಪೇರ ಅದೇ ವರಾನಿ ಲೈಕ್ ಕೊರ್ಪುಜೇರ್ ಬರ್ಪೇರ್ ಮಸ್ತ್ ಜನ ಲೈಕ್ ಕೊರ್ಪುಜೇರ್. ನಾರಾಯಣ್ ಗುಲಾಲ್ ಬತ್ತೀರ್ ಹಾಯ್ ಬಾವಾ ವೆಲ್ಕಮ್ ಟು ಲೈವ್ ಎಂಚ ಒಳ್ಳರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್ಕೆ ಅಣ್ಣ ಸಾಡೆ ದಾದಿ ಸ್ಪೆಷಲ್ ಊಟ ಆಯ್ತಾ ಏನು ಸ್ಪೆಷಲ್ ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡ್ಲಿಲ್ಲ ಪ್ಲೀಸ್ ಲೈಕ್